Hi hello ಮತ್ತಿರೆಗ್ಲ ನಮಸ್ಕಾರ. ಇನಿ ನಾಗರ ಪಂಚಮಿ ಅತೆ ಅಂಚ ಬನಕು ಪೋರೆ ಪಿದಡಿನಿ ಚಿನ್ನ ಒಂಜಿ ಡೈಲಾಗ್ ಯಾಪಲ. ಸ್ಟಾರ್ಟ್ ಆಂಡ್. ನಮ್ಮ ಬನ ಇಪ್ಪುನು ನಮ್ಮ ಊರುಡೆ ಅವೊಂಜಿ ಮಲ್ಲ ಖುಷಿ. ಭಟ್ರು 12 ಗಂಟೆ ಬರ್ಪೆ ಪಂದಿತ್ತೆರ್. ಅಂಚ ಎಂಕುಲು ಭಟ್ರು ಬತ್ತೆರ ಬತ್ತೆರ ಕೇನ್ ಕೇಂದ್ ಎಂಚಲ ಎಂಕುಲು 12 ಗಂಟೆಗ್ ಅಲ್ಪ ಪೋದು ಮುಟಿಯ. ನಾಗರ ಪಂಚಮಿದಾನಿ ಒಂಜಂತೂ ಫಿಕ್ಸ್, ನಮ್ಮ ಭಟ್ರೆಗ್ ಕಾಪುಡೆ. ಅಕುಲ್ಲ ದಾದೆ ಮಲ್ಪುನು, ಮಾತ ಬನೊಟ್ಲ ಪೂಜೆ ಇಪ್ಪುಂಡು, ಮಾತ ಕಡೆಕ್ಲ ಅಕ್ಲೆಗೆ ಪೋವಡೆ ಆಪುಂಡು. ಅಂಚ ಬನ್ನಗ ಲೇಟ್ ಆಪುಂಡು. ನಮ್ಮಲ ಭಟ್ರು ಬತ್ತದ್ ಪೂಜೆ ಪೂರ ಸ್ಟಾರ್ಟ್ ಮಲ್ತೇರ್. ಬರ್ಸ ಒಂಜಿ ಇತುಜಿ, ಅಂಚಾದ್ ಒಂಜಿ ಪೂಜೆ ಒಂಜಿ ಎಡ್ಡೆಡ್ ಆಂಡ್. ಪೂಜೆ ಮುಗಿನಗ 2 ಗಂಟೆ ಆತುಂಡು. ಬನಕ್ ಮಸ್ತ್ ಜನ ಬೈದಿತ್ತೆರ್. ಕೆಲವೆರಂತೂ ಮಸ್ತ್ ದೂರ ದೂರೊಡ್ದು ಪೂರ ಬೈದೇರ್, ಮೂಡುಬಿದ್ರೆಡ್ದು ಪೂರ. ಆಂಡ ಮೊಕುಲು ಮಾತ್ರ ನಮ್ಮ ಊರುದಕುಲೆ, ನಮ್ಮ ಊರುದ ಜವನೀರ್. ಮುಲ್ಪ ಒಂಜಿ ಕಿನ್ಯ ತೋಡುದ ಲೆಕ್ಕ ಉಂಡು. ಅಂಚಾದ್ ಸಾಂಚಿನ್ ಲೆತ್ತೊಂದು ಬೈಜ್ಜ, ನೀರ್ಡೆ ಗೊಬ್ಬೊಂದಿಪ್ಪೊಲ್ ಪಂದ್. ಮುಲ್ಪ ಇನಿ ಬೈದಿನ ಜೋಕುಲು ಪೂರ ನೀರ್ಡೆ ಇತ್ತೆರ್ ಗೊಬ್ಬೊಂದು. ಅಲ್ಪರ್ದ್ ಸೀದಾ ನಮ್ಮ ನಮ್ಮ ಜಾಗದ ಬನತ ಅಲ್ಪ ಪೋಯ. ಅಲ್ ಮುಲ್ಪರ್ದೆ ಪೋರೆ ಆಪುಂಡು, ಇಲ್ಲಗ್ ಪೋದ್ಲ ಆಪುಂಡು. ಆಂಡ ಕೂಡ ಇಲ್ಲ ಪೋದು ಕೂಡ ದಾಯೆಗ್ ಪಂದ್ ಮುಲ್ಪರ್ದೆ ಎಂಕುಲು ಪೋವೊಂದುಲ್ಲ. ಆತ್ ಪೊರ್ತನ ಮಸ್ತ್ ಜೋರು ಬರ್ಸ ಬತ್ತುಂಡು. ಅಂಚ ಅಲ್ಪನೆ ಒಂಜಿ ಇಲ್ಲುಂಡು ಬಗ್ಗೊಟ್ಟು ಪಂದ್ ಎಂಕುಲು ಅಲ್ಪ ಪೋದು ಕುಲಿಯ ಪೂರ. ಅಡ್ ಬೊಕ್ಕ ಭಟ್ರು ಬತ್ತೆರ್ ಪಂಡೇರ್. ಅಂಚ ಎಂಕುಲು ಪಿದಡಿ ಆಡೆಗ್. ಉಂದು ಪ್ಲೇಸ್ ತೂಲೆ ಏತ್ ಶೋಕುಂಡು. ಬನಕು ಪೋಪಿಲೆಕ ಎನ್ನುಜಿ, ಒಂಜಿ ಟ್ರೆಕ್ಕಿಂಗ್ ಪೋಯಿನ ಲೆಕ ಫೀಲ್ ಆಪುಂಡು. ಆತ್ ಶೋಕುಂಡು ಪ್ಲೇಸ್. ಕಾಡುದ ಮದ್ಯೊಡು ಉಪ್ಪುನು ನಮ್ಮ ಜಾಗದ ಬನ. ಅಂಚ ಬೊಕ್ಕ ಭಟ್ರುಲ ಬತ್ತೆರ್. ಅರೆನ್ ದುಂಬುಡು ಕಡಪುಡಿಯ ಪೋವರೆಗ್. ಬನತ ಸುತ್ತಲ ಫುಲ್ ನೀರ್ ಉಪ್ಪುನು, ಮದ್ಯೊಡು ಬನ ಇಪ್ಪುನು. ಉಂದುವೇ ನಮ್ಮ ಜಾಗದ ಬನ. ಪೂಜೆ ಪೂರ ಸ್ಟಾರ್ಟ್ ಆಂಡ್. ಮುಲ್ಪ ಮಸ್ತ್ ಜನ ಬರ್ಪುಜೆರ್. ನಮ್ಮ ಕುಟುಂಬದಕುಲು ಬೊಕ್ಕ ಮುಲ್ಪ ಒಂಜಿ ನಾಲ್ ಇಲ್ಲ ಉಂಡು, ಅಕುಲು ಮಾತ್ರ ಬರ್ಪಿನಿ ಇಡೆಗ್. ಏರ್ ಮಾತ ವಿಡಿಯೋ ತೂವೊಂದುಲ್ಲರ, ನಿಕಲ್ನ ನಾಗನ ಮೂಲಸ್ಥಾನ ಒಲ್ಪ ಪಂದ್ ಕಮೆಂಟ್ ಮನ್ಪುಲೆ. ಮುಲ್ಪ ಪೂಜೆ ಅನಗಲ ಬರ್ಸ ಒಂಜಿ ಇತುಜಿ, ಅವು ಒಂಜಿ ಬಾರಿ ಎಡ್ಡೆ ಆಂಡ್. ಅಂಚ ಪೂಜೆ ಪೂರ ಆದ್ ಎಂಕುಲು ಅಲ್ಪ ಪ್ರಸಾದ ಪೂರ ಗೆತೊಂದು ಪಿದಡ್ಗ ಪಂದ್ ತೂನಗ ಇನಿ ಕಂದಿನ ಪ್ಲಾಸ್ಟಿಕ್ ದ ಮತ ಡಬ್ಬಿಲು ಕಜಾವ್ ಪೂರ ಇತ್ತುಂಡು. ಅವೇನ್ ಮಾತ ಪೆಜ್ಜಿದ್ ಪತೋನಿಯ. ಆತು ಶೋಕುದ ಜಾಗಗ್ ನಮ್ಮ ಪ್ಲಾಸ್ಟಿಕ್ ಮತ ಪಾರ್ದ್ ಹಾಲ್ ಮಲ್ಪರೆ ಬಲ್ಲಿಯತೆ. ಅಂಚ ಬೊಕ್ಕ ಎಂಕುಲು ಅಲ್ಪರ್ದ್ ಪಿದಡಿಯ. ಉಂದು ವಿಡಿಯೋ ಯಾನ್ ಇನಿ ಇಡೆಗೆ ಮುಗಿತೊಂದುಲ್ಲೆ. ನೆಕ್ಸ್ಟ್ ವಿಡಿಯೋ ದೊಟ್ಟಿ ಯಾನ್ ನಿಕ್ಲೆಗ್ ತಿಕ್ಕುವೆ. ಓಕೆ, ಬಾಯ್ ಬಾಯ್, ಟಾಟಾ.